ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನು ಇನಿ ವಾದಿನ ಶುಕ್ರವಾರ ಇನಿ ಫ್ರೈಡೆ ಅಂಚ ಕೋಡೆ ಒಂಜಿ ಎಂಕಲ್ ಇಂದು ಶಾಪಿಂಗ್ ಪೋತ ಲಾಸ್ಟ್ ವಿಡಿಯೋ ತೂದಿಪ್ಪರ್ ನಿಕಲ್ ಅಲಂಕಾರಗ್ ಅಂಚ ಬೊಕ್ಕೊಂಜಿ ಉಂದುಲ ಯಾನ್ ಸ್ಪ್ಯಾಕ್ಸ್ ಮನ್ಪಾರ ಕೊರ್ತೆ ಮೂಲೆ ಮಿತ್ತು ಕೊರ್ನಿ ಇಂಗ್ಲ ಶಾಪ್ ದ ಮಿತ್ತೊಂಜಿ ಕನ್ನಡಕ ಶಾಪ್ ಉಂಡು ಅವಳೆ ಕೊರ್ನಿ ದಪಂಡ ಪಾರೆಲ್ಲ ಕೈತಲ್ಲ ಬೊಕ್ಕ ಪೋದು ಅವ್ರು ಟೆಸ್ಟ್ ಮಂತ್ ಬರೋಲ್ಲ ಈಜಿನ ಮೂಲು ಕೇನೋಡು ಹಾಫ್ ಡೇ ರಜೆ ಪುರ ಕೇನೋಡು ಐಕೋಸ್ಕರ ಮುಲ್ಪಡ್ದೆ ಪೋಯಿನಿ ಟೆಸ್ಟ್ ಮಂತಿನಿ ಆತೆ ಉಂಡುಗೆ ನಂಬರ್ ಹೆಚ್ಚು ಕಮ್ಮಿ ಆತೆ ಜಿ ಪಂಡೇರು ಎಂಗದಾದ ನಾವು ಪಣ್ಣಗ ಒಂಥರ ಹೆಚ್ಚು ಕಮ್ಮಿ ಆಯ್ಲೆಕ್ಕ ತೋಜಿಂಡು ಪಂಡ ಮಸ್ತ್ ದುಂಬುರ್ದಂತೆ ಮಸ್ತ್ ಉಂದಾಯ್ಲೆಕ್ಕ ತೋಜುಂಡು ತೋಜಿ ಇತ್ತೆ ಒಂಜಿ ರೀಸೆಂಟ್ ಅದು ಇತ್ತೆ ಜಸ್ಟ್ ನಾವು ಏನ ಒಂದು ಅಕ್ಷತನ ಅವಳು ಸೇಲ್ಸ್ ಪಾಡ್ದಿರತ್ತೆ ನೀನಿತ ವಿಡಿಯೋಗೆ ಆ್ಯಡ್ ಮಾಡ್ತದೆ ಪಾಡಗ ಅಂದು ಅಲ್ಪ ವಿಡಿಯೋ ಮಾಡ್ತದೆ ದಿಪ್ನಾಗ ಅವ್ರಿಗೆ ಎಣ್ಣೆ ಕಾರುಡು ಕುಲ್ದು ಹಾಯ್ ಬಂತೀರು ಹೆಂಗ ಗೊತ್ತಾಯ್ಜಿ ಅಕ್ಷತ ಪಂಡೇರಲ್ಲ ಇರೇಗ ಹಾಯ್ ಬಂದ್ಪುನೊಂದು ಹೆಂಗ್ ಆಂಡಲ ಹೆಂಗ ಗೊತ್ತ ಒಂದಿಜ್ಜಿ ಪೋದು ಕೈತಲ್ ಪೋನಾಗ ಅಣ್ಣೆ ಇಂಚ ಬಂದದ್ದು ಒಂದು ಸೊ ಅವ ಗೊತ್ತಾಂಡು ಅಂಚ ಪೂರ ಪಂಡ ಒಂಥರ ಪ್ರಾಬ್ಲಮ್ ಇತ್ತಲ್ಲ ಕತೆ ಐಕ್ ಒಂಜಿ ಸ್ಪ್ಯಾಕ್ಸ್ ಮಂತದ ಡೈಲಿ ಯೂಸ್ ಮನ್ಪುಗ ಅಂದ್ ನನ್ನ ನಿಕ್ಲೆ ಎಲ್ಲ ಬಡ್ಲ ತೋರೆ ತಿಕ್ಕು ಸೊ 2 days ಐಕ್ ಅಡ್ಜಸ್ಟ್ ಆರೆ ಆವೋಡು ತಾಗೋಡು ಐತೆ ಒಂಜಿ ಮನ್ಪದೆ ಇಂಚ ರೌಂಡ್ದ ದುಂಬೆನ್ನ ಇಂಚ ಎತ್ತಿನದೇ ಒಂಥರ ಇಂಚ ದುಂಬುದಷ್ಟೇ ಇತ್ತೆದ ಬೇತೆ ಗೋಲ್ಡ್ ಕಲರ್ ಇಂಚ ರೌಂಡ್ ನಿಕ್ಲೆ ಬೊಕ್ಕ ತೋಜಾವೆ ಮಧ್ಯಾಹ್ನ ತಿಕ್ಕೊಂಡು ಇನಿ ತಿಕ್ಕೊಂಡು ಬಂತೇರೆ ಅಂಚ ಕೋಡೆ ಕೊಡ್ತದೆ ಬೊಕ್ಕ ತೋಜಾವೆ ನಿಕ್ಲೆ ತಿಕ್ಕದಾಯ್ ಬೊಕ್ಕ ಪಲ್ಲೆ ಪಾಡ್ದಾಯ್ ಬೊಕ್ಕ ಎಂಚ ತೋಜುಂಡು ಬೊಕ್ಕ ಪಂಡೇರು ಡೈಲಿ ಯೂಸ್ ಮನ್ಪುಲೆ ಈಜಿಂಡ ನಂಬರ್ ಜಾಸ್ತಿ ಆಪುಂಡು ಒಂದು ಡೈಲಿ ಯೂಸ್ ಮಂತಂಡಾಗೆ ನಂಬರ್ ರೆಡ್ಯೂಸ್ ಆರ್ಲ ಚಾನ್ಸಸ್ ಇಪ್ಪುಣಿಗೆ ಕಮ್ಮಿ ಆರ್ಲ ಪಂಡ ಸರಿ ತೋಜುನ ಚಾನ್ಸ್ಲ ಇಪ್ಪುಣಿಗೆ ಅಂಚ ನಮ್ಮನ ಡೈಲಿ ಪಾಡ್ಗ ತನ್ಪಿ ಪಾಡೋಡ್ತ ಸೊ ಹೆಂಗ್ ಇಷ್ಟಜ್ಜಿ ಐಕೋಸ್ಕರ ಏನ್ ಪಾಡೊಂದು ಇಜ್ಜಾಂಡು ಖಾಲಿ ಟಿವಿ ತೂನಗ ಮಾತ್ರ ಪಾಡೊಂದು ಬೊಕ್ಕೈತೆ ಅಕ್ಷತಲ ಪಂಡೇರು ಪಾಡ್ಲೆ ನನ್ನ ಇರ್ಬೇಕು ಅವು ಜಾಸ್ತಿ ಅಂಡ ಜಾಸ್ತಿ ಪ್ರಾಬ್ಲಮ್ ಅಂಡ ಐತೆ ನಮ್ಮ ಏಜ್ ಎಲ್ಲಿ ಅದೇ ಏಜ್ ಮಲ್ಲ ನನಗೆ ಅವು ಜಾಸ್ತಿ ಅಂಡ ಕಿರಿಕಿರಿ ಸೊ ಅಂಚ ಈ ರೀತಿ ಡೇ ಸ್ಟಾರ್ಟ್ ಆಂಡು ಇತ್ತೆ ಪತ್ತಾರೆ ಆಂಡಿ ಅನ್ ದೋಸೆ ಕನ್ನದೆ ನನ್ನ ತಿನ್ನೋಡು ನೀರ್ ದೋಸೆ ಬೊಕ್ಕ ಪರ್ಬಕೈತಲ್ ಬತ್ತಡು ಸೊ ತೂಕ ಆಯ್ನತ್ ವಿಡಿಯೋ ಮನ್ಪೆ ಬೊಕ್ಕ ಮಧ್ಯಾಹ್ನ ತಿಕ್ಕಾರೆ ಮಧ್ಯಾಹ್ನ ಅಂಡ ತಿಕ್ಕುವೆ ಆಂಟಿ ಇಡುವರ ಅರಿಶನ್ ಬರ್ತಾರೆ ಅರಿಶನ್ ಬಸವ ಹೆಂಗ್ ಕಾಣ್ತದೆ ಅಷ್ಟೇ ತಂಗೆ ಅಲ್ಲ ಸ್ಟೈಲಿಗಲ್ಲ ಇದು ಗ್ಲಾಸ್ ಚೆನ್ನಾಗ್ ಕಾಣ್ತದ ಅಕ್ಕ ಏರುಂಟು ಪುನಿಗೆ ಎಡ್ಡೆ ತೋಜುಂಡು ಅತ್ತೆ ತೋಜುನತ್ತ ಯಾವ ಆತಿತ್ತನೆಯ ಆರು ಮನಸ್ಸು ಹೋಗ್ತೀರು ಬೊಕ್ಕಪ್ಪಿ ಗೈಸ್ ನನ್ನ ನಿಕ್ಲೆ ನಾನು ಇಂಚೆನೆ ತೂಗೋಡು ಪೀಸ್ ಸೊ ಸ್ಯಾಡ್ ಶೋಕ್ ತೋಜುನ್ ಗೈಸ್ ಅವು ಇತ್ತೆ ಫಸ್ಟ್ ಯೂಸ್ ಮಂತ್ ಅದಕ್ಕ ಸರಿ ಕರೆಕ್ಟ್ ಆಪು ಎಂಚ ತೋಜೊಂದುಲ್ಲೇರ್ ಕಮೆಂಟ್ ಮನ್ಪುಲೆ ಮಾತಿರ್ಲ ಅಲ್ಲೋ ಮೇಡಮ್ ಲೆಕ್ಕ ತೋಜೋದು ಬಿಗ್ ಬಾಸ್ ದ ಗೌತಮಿ ಲೆಕ್ಕ ತೋಜನೆ ಐದು ದುಂಬು ಸಂಗೀತ ಇತ್ತು ಬರಿಯರು ಇಲ್ಲೇರಪ್ಪ ಅತಿ ಅಕ್ಕಲೇ ಆಕ್ಚುಲಿ ಅವು ಸ್ಟೈಲ್ ಏರ್ಲ ಕೇಂಡೆ ಅನ್ನ ಸ್ಟೈಲ್ ಇಪ್ಪತ್ತು ಮಾಸ್ಟರ್ನ ರಿಯಾಕ್ಷನ್ ಒಂತ ಸಮಯ ಒಂದು 2 ದಿನ ಬಸ್ಸೆಟ್ ಪೂರ ಜಾಗುತ್ತೆ ಅವಳು ಎಂಕಲ್ 121 ಪೋಪ್ನ ಕಮೆಂಟ್ ಮನ್ಪುಲೆ ಎಂಚ ತೋಜೊಂದುಲ್ಲೇರು ಆಸ್ಪಿತ ಕಮ್ಮಿ ಮಂತೇರು ಮಸ್ತ್ ನಿಕ್ಲೆಗ್ಲ ಬರತ್ತಿನ ಬಲ್ಲೆ ಎಂಕಲ್ನ ಶಾಪ್ ತ ಮಿತ್ತಡೆ ಎಪ್ಪಡು ದಿಂಚ ಪೋಡು ಮಲ್ಪೊಡು ಫೈನಲಿ ನೀ ಎತ್ತು ಒಂಜಿ ಟೈಮ್ ಬರೋಡತ್ತ ಕೈಟುಲ್ಲ ಬೋಡತ್ತ ಓಕೆ ಬೊಕ್ಕ ತಿಕ್ಕ ಬೊಕ್ಕ ಅಣ್ಣನ ರಿಯಾಕ್ಷನ್ ತೂಕ ಎಂಚ ಆಪುಡು ಉಂಟು ಕೆಲವರ್ನ ರಿಯಾಕ್ಷನ್ ಪೂರ ಬಾಕಿ ಎಂಚ ಅರ್ಜುನ್ ಸೋಕೋಜ್ನ
ఎన్నని చాలా డేంజీ పాడలే అది అక్కరంటారండి సోకొచ్చిన కన్నీ సోకొచ్చింది అన్నీ వండి సోకొచ్చింది అక్షతన సెలెಕ್ಷನ್ ಅನ್ನ ನಾಕ್ಲೆ ಬಚ್ಚಿದನ್ಗೆ ಫುಲ್ ಕುಲೋ ಒಂದಿತ್ತೇರು ಒಂದು ಸೀರೆ ಸಾಫ್ಟ್ ಸಿಲ್ಕ್ ಉಂಟು ವಿಚಾರ ಉಂಡಾ ಆಲ್ರೆಡಿ ಬೈದನು ಬರೋಂದುಂಡು ಮಕ್ಳೆ ಪರ್ಬ ಮುಟ್ಟಲ್ಲ ಬರೋಂದು ಪೂರ ಬ್ಯಾಗ್ ತುನ್ನಾಗೊಂಥರ ಖುಷಿ ಆಗ್ತದೆ ಇಲ್ಲಿ ಚೂಡಿ ಸಟ್ಟಲ್ అక్షత కస్టమర్ లేరు అక్కకి ఉండు గ్యాస్ ప్యాక్స్ అక్షత అక్క అట్లా పాడు చేరారు ನೆಟೆ ಇಂಚ ಗರೆ ಬೂರ್ಣದಿ ಎನ್ನಲೈತೆ ತುಲಿ ಅನಿತ್ತೆ ದೆತ್ತು ತುಯ್ನಿ ನೆಟೆ ಒಂದು ಬೂರ್ಣಲಿ ಒಬ್ಬೊಕ್ಕ ಕಪ್ಪ ಅಪ್ಪನಿಗೆ మళ్ళీ పాడుగా షోకోజుడు వండిరన్ని ನಾನು ಇಂಚ ತೋಜುಡು ತಿನ್ನಿ ಸೋಕೋಜುಂಡು ಆ್ಯಕ್ಚುಲಿ ಶೋಕೋಜುಂಡು ನೆಟ್ ವೀಡಿಯೋಡ್ಲ ಒಂಥರ ತೋಜುಡು ಅವು ಇಂಚ ಫುಲ್ಲು ಎನ್ನ ಫುಲ್ಲು తీయరంಡ ಅಪ್ಪಾಗ ಶೋಕ್ ತೋಜುಂಡು ಖಾಲಿ ಮೊನೆ ತುಂಡ ಅವು ಎಡ್ಡೆ ತೋಜಿಂಡಲ್ಲ ಬಂಗಾರದಂದಿ ಫುಲ್ಲು ಬಂಗಾರ ಇಂಚ ಅಕ್ಷತಾಗ ಕಸ್ಟಮರ್ ಅಲ್ಲಿರೋ ಆಫರ್ ಪಾಡ್ದಿರತ್ತೆ ಇದ್ರೆ ಆಗ್ಬೋದು ಬಿಗ್ ಬಾಸ್ತು ನನ್ನ 3:48 ఉండండి టైం ఉండదు ఇంకా నెట్ కులోంది ఇప్పోతా పగదాల టైం బలిప్పు నేజి అవి 5 ಗಂಟೆ ಆಟಿಗೆ ಎಂಚಿನ ಟೈಮ್ ಬಿಸ ಬಿಸ ಬಲಿಪ್ಪುನು ಗೊತ್ತುಂಡೆ ಇಲ್ಲಡೆತ್ತಿನಾಗ ಆಜಿ ಆಜಾರೆ ಎಂಚಾಪು ನಂದಿಜ್ಜಿ ಸೊ ನನ್ನ ಬೊಕ್ಕ ತುಕ್ಕ ಬಯ್ಯನ ತಿಕ್ಕಗ ಅಣ್ಣೆ ಫುಲ್ಲು ಸುಸ್ತಾತೇರು ಕುಲೋಂದಿತ್ತೇರು ಪಾಪಾಕ್ಲಿಗೆ ನಲ್ತು ಸಾಕು ಪರ್ಬದಪ್ಪಗ ಅಂಡ್ ಈ ಸರಿ ಆತ ಕಸ್ಟಮರ್ ಇಚ್ಚೇರು ಕೊಲ ಬರ್ಪಿವಾರ ಬರ್ವಿರಕ್ಲಿ ಮಸ್ತ್ ಕಸ್ಟಮರ್ ಇನ್ನ ಮಸ್ತ್ ಫುಲ್ ಆಪನ್ ಶಾಪ್ ಫುಲ್ ತುಕ ಹಾಯ್ ಗಾಯ್ಸ್ ini ಶುಕ್ರವಾರ ಅಂಚ ಹೆಂಗ ನುಂಗೆಲ್ ಮಿಂದ ಪೋಡಿ ಕೈದಾತಂದು ತರಕಾರಿ ಪೋಡಿ ಬತ್ತ ಇನಿ ಒಂಜಿ ದಿನ ಸೋಪುಡೆ ಪಾಡೊಂದಿಲ್ಲ ಕನ್ನಡಕ ಒಂಜಿ ದಿನ ಪಾಡೋಡೆಂದ ಆರ್ಡರ್ ಆತಂದು ಸೊ ಪಾಡ್ನಾನೆ ಇರಗಿನ ತರಕಾರಿ ತಂದುಂಟ ತರಕಾರಿ ಇದೆ ರೇಟ್ ತೂನಾಗ ತರಿತಿದ್ದು ಇಜಿಂಡಲ್ಲ ಪೋಯ್ ಹೆಂಗ ನುಂಗಿಲ್ ಮೀನು ಎರೆಗೆ ತರಕಾರಿ ಒಂಥರ ಶಾಂತ ಉಂಡದ ಬಜ್ಜಿ ಶಾಂತ ಉಂಡು ಇಜಿನ ಗೊಬ್ಬೆ ಪಾಡೋ ಒಂದು ಎಕ್ಕಿರುತ್ತೆ ಓಲ್ದೆತ್ತನ್ವರ್ ಆತರ ಪರ್ಬ ಎಂತ ಕಟ್ಟಿದ 100 ರೂಪಾಯಿ ಕಟ್ಟಿದ ಬೆಂಡೆಕಾಯಿ ಉಂಟು ಕಟ್ಟು ರೇಟ್ ಭಯಂಕರ ಜಾಸ್ತಿ ಉಂಟು ಕಾಲಿಫ್ಲವರ್ ಉಂಟು ದೀಪ ತಿಪ್ಪಿಲ್ಲ ತುಳಿ ಮೀನ್ದ ಪೊಡಿ ತುಳಿ ಮೀನು ನಂಗೆಲ್ ಮೀನು ಯಾರಿಗೆ ಪೂರ ಇಷ್ಟ ಬೇತೆ ದಾಲೇಜ್ ಮೆಟ್ಟು ಕತ್ತಲೆ ತೋಜು ಹಾಯ್ ಗಾಯ್ಸ್ ಬತ್ತೆ ಒಂದು ನಾರ್ಮಲ್ ಕ್ಯಾಮರಾ ಒಂದು ಓಪನ್ ಕ್ಯಾಮರಾ ಓಪನ್ ಒಂದಿಚ್ಚಿ ಮೊಬೈಲ್ಡ್ ಅಚ್ಚಾ ನಾರ್ಮಲ್ ಕ್ಯಾಮರಾ ವೀಡಿಯೋ ಅಂತಂದಿರ್ಲೆ ತುಲೆ ಬಯ್ಯದ ಸೀನ್ ಕೇಯಿ ಪುರ ಉಂಡಾತ ನೀನಾತನ ಪುಲ್ಲೆದನ್ ನಾವು ತೋಜುಂಡ ಇಚ್ಚ ಈ ಕ್ಯಾಮರೋಡು ಅಂಚ ಯಾನಿನಿ ಇಂಚೆ ಬತ್ತೆ ದೊಡಮನಂಚಿ ಒಕ್ಕ ಅಂಚಿ ಪೋಪುನೊಂದು ಇಲ್ಲದಂಚಿ ಇನಿ ಮಾಮಿನವಳು ಕುಲ್ಲು ನಂದು ಅಂಚ ಗೈಸ್
ಕನ್ನಡಕ ಪಡಂದೆ ಬತ್ತಿನಿ ಬಸ್ಸುಟ್ಟಿಲ್ಲ ಏರ್ಲ ತಲ ಪಂಚೇರು ಓಕೆ ನಾರ್ಮಲ್ ಅದುಂಡು ಎನ್ನ ಪ್ರಕಾರ ನೆಟೆ ಪೂರ ಉಂಡತಿ ಇಂಚೆತ್ತುಂಡು ಬಲ್ಲೆ ಏನು ದೊಡ್ಡಮ್ಮ ಕೆತ್ತದು ಜಿಂಡ ಪಾರ ಹ್ಯಾಪಿ ಜಾತ್ ಬಲ್ಲೆ ತಂದೆ ನೆಟೆ ಸೋಕ್ ಮಂತ ಕೆತ್ತದೇರು ದೊಡ್ಡಮ್ಮ ಫುಲ್ಲು ಪಜೀರ್ ಬರ್ತದೆ ಪಾರ ಹ್ಯಾಪಿ ಇಜ್ಜಿ ಕಾಂಡೆ ಬಸ್ಕ ಅಂಚ ಒಂದೇ ದಿನ ಉಳ್ಕೊಳ್ಳುನು ಬೊಕ್ಕ ತೂವಡು ಪರ್ಬದಪ್ಪ ಕಾಂಡೆ ಇಂಚಿ ಬರ್ಕು ಬೊಕ್ಕ ಕುಡ ಬೊಕ್ಕ ಅಂಚೆ ಕೊಲ್ಲಡಕ್ಕು ಅಂಚ ಅಂಚ ಭತ್ತ ಮಾರ್ಕೆಟ್ ನುಂಗೆಲ್ ಮಿಂದೆ ತೊಂಡ ನುಂಗೆಲ್ ಮಿಂದ ಪೊಡಿ ಪೊಡಿತ್ತನತೆ ಐಕೋಸ್ಕರ ಅಂಚ ಅಕ್ಷತ ಚೂರು ತರಕಾರಿ ತೊಂಡೇರು ಒಂಜಿ ಪೆತ್ತ ಅಂಚ ಐತೆ ಪೋಂದುಲ್ಲ ಏನಿತ್ತ ಲಾಗ್ ಏತಾಂಡನ್ಲ ತೂತುಜಿ ತೂಕ ಬೊಕ್ಕ ಮಾಮಿನಾಚೆ ಪೋನಾಗ ತೂಪೆ ಏತಾಂಡಂತ